ಪದವೀಧರರು ಬೊಕ್ಕ ಡಿಪ್ಲೊಮಾ ಪದವೀಧರರಿಗೆ ಆಗಸ್ಟ್ 4 ಕುಡ್ಲದ ಅಡ್ಯಾರ್ ಸಹ್ಯಾದ್ರಿ ಕಾಲೇಜ್ ಕ್ಯಾಂಪಸ್ ಕೇಂದ್ರೀಕೃತ ವಾಕ್ ಇನ್ ಇಂಟರ್ವ್ಯೂ ದೀತನಂದು ಡೀನ್ ಪ್ರೊಫೆಸರ್ ರಶ್ಮಿ ಭಂಡಾರಿ ಪಂತೆರ. ಚೆನ್ನೈ ಬೊಕ್ಕ ತಾಂತ್ರಿಕ ಶಿಕ್ಷಣ ನಿರ್ದೇಶನಾಲಯ ಕರ್ನಾಟಕ ಸರ್ಕಾರ ಬೆಂಗಳೂರು ಬೊಕ್ಕ ಸಹ್ಯಾದ್ರಿ ಕಾಲೇಜ್ ಆಫ್ ಇಂಜಿನಿಯರಿಂಗ್ ಬೊಕ್ಕ ಮ್ಯಾನೇಜ್ಮೆಂಟ್ ಕುಡ್ಲದ ಒಟ್ಟು ಸೇರಿಗೆಡ ಅಡ್ಯಾರದ ಸಹ್ಯಾದ್ರಿ ಕಾಲೇಜ್ ಕ್ಯಾಂಪಸ್ ಕೇಂದ್ರೀಕೃತ ವಾಕ್ ಇನ್ ಇಂಟರ್ವ್ಯೂ ದೀವೊಂದ ಇಂಜಿನಿಯರಿಂಗ್ ಪದವೀಧರರು ಬೊಕ್ಕ ಡಿಪ್ಲೊಮಾ ಪದವೀಧರರು ಪಾಲ್ದೆತೊನಲಿಂದ ಸಹ್ಯಾದ್ರಿ ಕಾಲೇಜ್ ಆಫ್ ಇಂಜಿನಿಯರಿಂಗ್ ಬೊಕ್ಕ ಮ್ಯಾನೇಜ್ಮೆಂಟ್ ದ ಡೀನ್ ಪ್ರೊಫೆಸರ್ ರಶ್ಮಿ ಭಂಡಾರಿ ಪಂತೆರ. And more than 25 companies are visiting, and some of them have already confirmed. We have government institutes like BASF, MESCOM, and a few other private industries, Toyota, and a host of mechanical companies which are coming for this. And it's a very good opportunity for the students to make use of this in case they do not have a job.